ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲರು ಆಲೂ ಪರೋಟ ಪಂಡ ಬಟಾಟೆದ ಪರೋಟ ಎಂಚ ಮಲ್ಪುನಂದು ತೂಕನೆ ಮಸ್ತ್ ಸುಲಾಬೋಡು ಎಂಚ ಮಲ್ಪುನಂದು ಅನ್ನಿಕ್ಲೆಗ್ ತೊಚ್ಪವೆ ಮೂಲು ಬೇಗ ಆಪುಂಡು. ಬಟಾಟೆ ಬೇಪದಿತ್ತುಂಡ ಮೂಲು ಹಿಟ್ಟು ಕಲಪುಗೆತ್ತೆ ಫಸ್ಟ್ ನಮ ಮೂಲು ಯಾನ್ ರಡ್ಡ್ ಕಪ್ಪು ದಾತ್ ಗೋಧಿ ಹಿಟ್ಟು ಒಂಜಿ ಬೌಲ್ಗ್ ಪಾಡೊಂದುಲ್ಲೆ. ಇಂದೆನೆತ್ತೆ ಕಲಪೊಡು ನಮ. ನೆಕ್ಕ್ ಒಂಜಿ ಚಮಚ ಉಪ್ಪು ಪಾಡಿಯೆ. ಇತ್ತೆ ನಮ್ಮ ನೀರು ಪಾಡ್ದು ಏತ್ ಬೋಡು ಹತ್ತು ಕಲತೊಂದು ಪೋಡು. ಚಪಾತಿ ಹಿಟ್ಟು ದಾತೆ ಆವಡು, ಹೆಚ್ಚ ನೀರು ರಾವಲ ಬಲ್ಲಿ, ಹೆಚ್ಚ ಗಟ್ಟಿಲ ಅವರ ಬಲ್ಲಿ, ಹದ ಪೋಡು. ಆಂಡ ಮಸ್ತ್ ಪೊರ್ತು ಕಲತದು ಸಾಫ್ಟ್ ದೀವೊಡು ಒಂದು ಹಿಟ್ಟುನು. ಇತ್ತೆ ನಮ್ಮ ಮಿಕ್ಸರ್ ಮಲ್ಪುಗ ಬಟಾಟೆದ ಮೂಲು 4 ಬಟಾಟೆ ತಿತ್ತೊಂದೆ ಅವೆನಿಂಚ ಕೈಟ್ ಲಾಯ್ಕಡು ಮ್ಯಾಶ್ ಮಲ್ಪೊಡು ಪುಜಿಂಕೊಡು. ಇಟ್ಟು ಬಟಾಟೆ ಬಟಾಟೆ ಇಪ್ಪರೆ ಬಲ್ಲಿ ಶೋಕುಡು ಪುಜಿಂಕೊಡು. ಇತ್ತನೆಕ್ ಒಂಜಿ ಚಮಚ ಇಡೀ ಜೀರಿಗೆ ಪಾಡೊಂದುಲ್ಲೆ, ಅರ್ಧ ಚಮಚ ಮುಂಚಿತ ಪುಡಿ, ಕೆಂಪು ಮುಂಚಿತ ಪುಡಿ, 1/4 ಚಮಚ ಕೊತ್ತಂಬರಿದ ಪುಡಿ, 1/4 ಚಮಚ ಗರಂ ಮಸಾಲೆ, 2 ಕಾಯಿ ಮುಂಚಿ ಸಣ್ಣ ಕೊಚ್ಚಿದನ. ಇತ್ತನೆಕ್ ಕೊತ್ತಂಬರಿ ಸೊಪ್ಪು ಪಾಡಿಯೇನು. ಉಪ್ಪು ಪಾಡ್ಗ ಏತ್ ರುಚಿಗೆ ಬೋಡು ಆಪುನಾತ್. ಯಾನ್ ಮೂಲು ಒಂಜಿ ಚಮಚ ಉಪ್ಪು ಪಾಡ್ದೆ. ಒಂದು ಮಿಕ್ಸ್ಚರ್ನ ಇತ್ತೆ ಸರಿ ಮಿಕ್ಸ್ ಮಲ್ಪೊಡು. ಲಾಯ್ಕಡು ಚಮಚೊಡ ಐಜಿಡ ಕೈಟ್ ಶೋಕುಡು ಮಿಕ್ಸ್ ಮಲ್ಪೊಡು. ದಾಯೆಪಂಡ ಪೂರ ಮಿಕ್ಸ್ಚರ್ ಉಪ್ಪು ಖಾರ ಪೂರ ಸರಿ ಇಪ್ಪೊಡು. ಇತ್ತೆ ಸ್ಟಫಿಂಗ್ ತಯಾರಾಂಡು. ಇತ್ತೆ ನಮ್ಮ ಒಂದು ಪರೋಟ ಮಲ್ಪುಗ. ಮೂಲೊಂಜಿ ಮೀಡಿಯಂ ಸೈಜ್ದ ಉಂಡೆ ಮಲ್ಪೊಡು. ಹೆಚ್ಚ ಮಸ್ತ್ ಮಲ್ಲಲ ಮಲ್ಪರೆ ಬಲ್ಲಿ, ದಾಯೆಪಂಡ ಸ್ಟಫಿಂಗ್ ಪಾಡ್ನಗ ಮಸ್ತ್ ಮಲ್ಲ ಆಪುಂಡು. ಬೊಕ್ಕ ಇಂದೆನೆ ಇಂಚ ಚಟ್ಟೆ ಮಲ್ಪುಗ, ಫ್ಲಾಟ್ ಮಲ್ತುದ ದತ್ತೊನ್ಗ. ಮುಲತೆ ಹಿಟ್ಟುಡು ಮುರ್ಕಾಯನು ಫಸ್ಟ್ ಒಂಜಿ ಪೂರಿ ದಾತ್ ಮಲ್ಲ ಲಾಟೊಡು, ಈತ್ ಮಲ್ಲ ಲಾಟೊಡು. ಇತ್ತೆನೆಕ್ ಒಂದು ಸ್ಟಫಿಂಗ್ ಪಾಡ್ಗ ನಮ ಬಟಾಟೆದ ಮಿಕ್ಸರ್ ಪಾಡೊಂದುಲ್ಲೆ. 2 ಚಮಚ ಪಾಂಡೆ ಯಾವು ಕಿನ್ಯ ಚಮಚಡು ಈತ್ ಮಸ್ತ್ ಪಾಂಡೆಲ ಒಪ್ಪಿದೆ ಬರ್ಪುಂಡು. ಬೊಕ್ಕ ಇತ್ತೆ ಒಂದೆನ್ ಮುಚ್ಚೊಡು. ಮುಚ್ಚಿನಾಗ ಲಾಯ್ಕಡು ಮುಚ್ಚೊಡು. ಇಂಚ ಸೈಡ್ ಸೈಡ್ ಇಂಚ ಮಡ್ತು ಮಡ್ತದು ಸೀಲ್ ಮಲ್ಪೊಡು. ಇಂಚ ಸೈಡ್ ಮಿಕ್ಸ್ ಮಡ್ತದು ಅಲ್ಲ ಇಂಚ ಬಂದ್ ಮಲ್ಪೊಡು. ಮುಲಿತೆ ಎಕ್ಸ್ಟ್ರಾ ಇತ್ತಂಡ ಹಿಟ್ಟು ಅವೇನು ದೆಪ್ಪೊಡು. ಇಂಚ ನಾವು ಮದ್ಯೊಡು ಹಿಟ್ಟು ಹಿಟ್ಟು ತಿಕ್ಕೊಂಡು ತಿನ್ನಾಗ ಇಂಚ ಒಂಚೂರು ಇಂಚ ಮೆಲ್ಲ ಒತ್ತುದು. ಮತ್ತು ಹಿಟ್ಟಡು ಮುರ್ಕದು ಕೂಡ ನಮ್ಮ ಲಾಟ್ಗ ಮಸ್ತ್ ಒತ್ತುತ್ತಲ ಲಾಟರ ಬಲ್ಲಿ. ಇಂಚ ನಾವು ಉಲಾಯದ ಮಸಾಲ ಪಿದೆ ಬರ್ಪುಂಡು. ಇಂಚ ದೋಟು ಮೆಲ್ಲ ಮೆಲ್ಲನೆ ಲಾಟೋಡು. ದಾಯೆಪಂಡ ಯಾನ್ ಒಂತೆ ಮಿಕ್ಸರ್ ಹೆಚ್ಚನೆ ಪಾಡ್ದೆ ಮಸಾಲೆ, ಕಮ್ಮಿ ಪಾಂಡ ಮಲ್ಲೆ ಇಜ್ಜಿ. ಯಾನ್ ಒಂಚೂರು ಹೆಚ್ಚ ಪಾಡ್ನೆಡ್ದ್ ಅತ್ರ ಪಿದೆ ಬರ್ಪುನ ಚಾನ್ಸ್ ಉಂಟು. ಇತ್ತೆ ಮೂಲು ಯಾನ್ ಕಾವಲಿ ಕಾಯದೆ ಉಂದೆಕಿತ್ತೆ ನಮ್ಮ ಪರೋಟ ದೀಕನೆಟ್ಟು ಉಂದೆನಿತ್ತೆ ಕಾಯೋಡು. ನಮ್ಮ ಮೀಡಿಯಂ ಗ್ಯಾಸ್ ದೀವೊಡು, ಹೆಚ್ಚ ಜೋರ್ಲ ದೀವರೆ ಬಲ್ಲಿ. ಇತ್ತೆ ಉಂದು ಹೆಚ್ಚ ಪೊರ್ತು ತಾಗುಜಿ. ದಾಯೆಪಂಡ ಉಲಾಯ್ದ ಬಟಾಟೆ ಅಂತೂ ಬೇಯ್ದುಂಡು, ಪಿದಾಯ್ಡ್ ಲಾಯ್ಕಡ್ ಕಾಯಿಂಡ ಅಂಡು. ಇತ್ತೆ ಒಂಜಿ ಸೈಡ್ ಕಾಯೊಂದುಂಡು. ಇತ್ತೆ ನಮ್ಮ ಮಗತ್ ಪಾಡ್ಗ ಕುಡ ಒಂದು ಸೈಡ್ ಕಾಯಗ. ಇತ್ತೆ ಒಂದು ಸೈಡ್ ಕಾಯ ಬೊಕ್ಕ ನೆಕ್ ನಮ್ಮ ಘೀ ಇಜ್ಜಿಂಡ ತುಪ್ಪ, ತುಪ್ಪ ಇಜ್ಜಿಂಡ ಆಯಿಲ್ ಪಾಡೊಡು. ತುಪ್ಪ ಪಾಂಡ ಲಾಯ್ಕ್ ಟೇಸ್ಟ್ ಆಪುಂಡು. ತುಪ್ಪ ಪಾಡ್ಲೆ. ಇತ್ತೆ ಒಂಜಿ ಸೈಡ್ ಕಾಯಿಂಡು ಕುಡ ಒಂದು ಸೈಡ್ ಕಾಯಗ. ಇತ್ತೆ ಒಂದು ಸೈಡ್ಗ್ಲ ತುಪ್ಪ ಪಾಡ್ಗ. ಇಂಚ ಇತ್ತೆ ಇಂಚ ಕಾಯೊಂದೇ ಪೋಡು. 2 ಸೈಡ್ಲ ಲಾಯ್ಕಡು ಕಾಯೊಡು. ಇಂಚ ಮಗತ್ ಪಾಡೊಂದೇ ಕಾಯೊಂದು ಪೋಡು. ಇತ್ತೆ ರೆಡಿ ಆಂಡು ಪರೋಟ. ಹೆಚ್ಚಲ ಕರಂಟಾರೆಲ್ಲ ಬಲ್ಲಿ ಈತ್ ಯಾವು. ಫ್ರೆಂಡ್ಸ್ ಮಲ್ತು ತೂಲೆ ಬಾರಿ ಲಾಯ್ಕ್ ಆಪುಂಡು. ಉಂದೆನ್ ಮೊಸರು ದೊಟ್ಟುಗು ಇಜಿಂಡ ಸೈಡ್ ಡಿಶ್ ಆದ್ ನಿಕುಲು ಓಲ ಗಸಿಲ ದೆತ್ತೊನೊಲಿ. ಮೊಸರು ದೊಟ್ಟುಗುಲ ಮಸ್ತ್ ಲಾಯ್ಕ್ ಆಪುಂಡು. ಮಲ್ತು ತೂಲೆ. ಎನ್ನ ಚಾನೆಲ್ ನಿಕ್ಲೆಗ್ ಇಷ್ಟ ಆಂಡ ಶೇರ್ ಮಲ್ಪುಲೆ, ಲೈಕ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ. Thank you.